ಹಲೋ ಫ್ರೆಂಡ್ಸ್, ಇನಿ ನಮ್ಮ ಗೀತಾ ಕಿಚನ್ ಎಟ್ಟಿದೊಡಿತ ಒಂಜಿ ಚಟ್ನಿ ಇಂಚ ಮನ್ಪುನು ತೂಕ. ಯಾನ್ ಮೂಲು ಎಲ್ಯ ನುಂಗೇಲಿ ಎಟ್ಟಿಂದೆ ತೊಂದೆ ಅವೇನು ಇತ್ತೆ ಒರ ಶೋಕ್ ಮಂತ್ ದೆಕೊನ್ಗ ಐಟ್ ದಾಲ ಕಲ್ಲುದ ಅಂಶ ದಾಲ ಪೊಯ್ಯದ ಅಂಶ ಇತ್ತುಂಡ ಅಂದ್. ನಿಕುಲು ಏರಾಂಡಲ ಪೊಸತ್ ಗೀತಾ ಕಿಚನ್ ಚಾನಲ್ನ ತೂಪುನಾಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊನ್ಲೆ, ಬೆಲ್ ಐಕನ್ ಆಲ್ ಸೆಟ್ ಮಲ್ತಾಂಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ನಮಂಚ ನೀರು ಪಾಡ್ನಗ ಐಟ್ ಪೊಯ್ಯದಾಲ ಇತ್ತುಂಡ ಅವು ನೀರ್ದ ಅಡಿ ಭಾಗೊಡು ಉಂತುಂಡು. ಐಕೋಸ್ಕರ ಅವರ ನೀರು ಪಾಡ್ದು ದೆಕ್ಕುನನೆ ಎಡ್ಡೆವೆನು. ಇತ್ತೆ ನೀರು ಪಾಡ್ದು ದೆಕ್ಕುದಾಂಡು ನಮ ಅವೆನೊಂಜಿ ಕಾವಲಿಡ್ ಒಂಚೂರು ಪೊತ್ಪೊಡು. ಐಕ್ ಕರ್ಬದ ಕಾವಲಿ ಅಂಡ ಎಡ್ಡೆ. ಅವು ಪೊತ್ಪೊಡು ಪಂಡ ಐತ ಪಸೆ ಪೂರ ರಟ್ಟುದ ಒಂಚೂರು ಕ್ರಿಸ್ಪಿನೆಸ್ ಆವೊಡು, ಆದೇ ಮುಟ್ಟ ನಮ ಪೊತ್ಪೊಡು. ಇಂದು ಗಂಜಿದ ಒನಸ್ಸುಗಂತೂ ಬೇಗನೆ ಆಪುಂಡು ಬೊಕ ಮಸ್ತ್ ರುಚಿಲ ಉಪ್ಪುಂಡು. ನಿಕ್ಲೆಗ್ ಏರೆಗ್ ಆಂಡಲ ನಮ್ಮ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಆಂಡ ಆಯ್ನಾತ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪುಲೆ. ನೆತ್ತ ಕಲ್ಲರ್ ಚೂರು ಚೇಂಜ್ ಆಪುಂಡು ಅವು ಶೋಕು ಪೊತ್ತುದಾಯಿ ಬೊಕ್ಕ. ಅಡೆ ಮುಟ್ಟ ನಮಂದೇನು ಪೊತ್ಪೊಡು, ಮಲ್ಪೆರೆ ಈಸಿ ಉಂಡು. ಇತ್ತೆ ಶೋಕಾದ್ ಪೊತ್ತ ನಮ ಇತ್ತೆ ಒಂಚೂರು ಚೌಲಿ ಆಡು. ಇತ್ತೆ ಒಂಜಿ ಐಕ್ ಬೋಡ್ತಿನ ಚಟ್ನಿ ರೆಡಿ ಮನ್ಪುಗ. ಒಂಜಿ 4 ಕೆಂಪುದ ಮುಂಚಿದ ತಂದೆ, ಖಾರ ಬೋಡಂಡ ಒಂಜಿ ಕೆಂಪುದ ಮುಂಚಿನ ಜಾಸ್ತಿ ಪಾಡೊನ್ಲಿ. ಬೊಕ್ಕ ಒಂಜಿ ಗೆಡ್ಡೆ ಬೆಳ್ಳುಳ್ಳಿ, ಬೊಕ್ಕ ಒಂಚೂರು ಪುಲಿ ಪಾಡ್ದೆ, ಅವು ವಿಡಿಯೋಡ್ ಸ್ಕಿಪ್ ಆತಂಡ್. ಬೊಕ್ಕ ಒಂಚೂರು ಉಪ್ಪು. ಇತ್ತೆ ನಮಂದು ಪೂರ ಒಂಚೂರು ಮಿಕ್ಸಿಡ್ ಪೊಡಿ ಮಲ್ತೊನ್ಗ, ಅವು ತಾರಾಯಿದೊಟ್ಟಿಗೆ ಶೋಕು ಪೊಡಿ ಆಪುಜಿ. ಉಪ್ಪುನ್ ಮಾತ್ರ ತೂದು ಪಾಡ್ಲೆ, ಎಟಿದ ಉಪ್ಪುದ ಅಂಶ ಉಪ್ಪುಂಡು. ಇತ್ತೆಂದು ಈತ್ ಶೋಕಾದ್ ಪೊಡಿ ಆಯ್ಬೊಕ್ಕ ನೆಕ್ ಯಾನ್ ಒಂಜಿ ಅರ್ಧ ಗಡಿ ತಾರಾಯಿ ಪಾಡ್ತಿಜಿ, ಐಟ್ ಒಂಜಿ ಪುಂಡಿದಾತ್ ತಾರಾಯಿ ಪಾಡ್ದೆ. ನಿಕ್ಲೆಗ್ ಏತ್ ಕ್ವಾಂಟಿಟಿ ಬೋಡು ತೂದು ತಾರಾಯಿ ಪಾಡ್ಲೆ. ಇತ್ತೆಂದು ಒಂಜಿ 2 ಸುತ್ತು ತಿರ್ಗಂಡೆ ಅವು ನೀರು ಪಾಡ್ನ ಬೊಡ್ಚಿ. ಏಪಲ ಎಟಿದ ಪೊಡಿದ ಚಟ್ನಿ ಮನ್ಪುನಗ ಕಾಯಿ ಮುಂಚಿರ್ದು ಕೆಂಪುದ ಮುಂಚಿ ಇತ್ತುಂಡ ಎಡ್ಡೆ. ಈತ್ ಪೊಡಿ ಅಂಡೆ ಅವು ಜಾಸ್ತಿ ಎಂದು ಮಲ್ಪುನ ಬೊಡ್ಚಿ, ಮಧ್ಯೆ ಮಧ್ಯೆ ತಾರಾಯಿದ ಪೂ ತಿಕ್ಕೊಡ ಐಕ್ಕೋಸ್ಕರ. ಇತ್ತೆಂದು ಒಂಜಿ ಪ್ಲೇಟಿಗೆ ಪಾಡೊಂದುಲ್ಲೆ ಯಾನ್. ಆಯ್ನಾತ್ ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮನ್ಪುಲೆ, ಇಷ್ಟ ಆಂಡ ಲೈಕ್ ಮನ್ಪುಲೆ. ಇತ್ತೆಂದು ಪೂರ ಚಟ್ನಿ ಪಾಡ್ದು ಮಿಕ್ಸಿ ಜಾರ್ ಪೂರ ದೆತ್ತೇನೆ. ಐತ ಮೇಲ್ಗ್ ನುಂಗೇಲು ಪೊಡಿ ಎಟ್ಟು ಪಾಡಿಯೆ. ಇತ್ತೆ ಐತ ಮಿತ್ತುಗೊಂತೆ ಇಲ್ಲಿ ನೀರುಳ್ಳಿ ಎಲ್ಯ ಮಂತ್ ಕಟ್ ಮಲ್ತ್ ಪಾಡೊ ನೋಡು. ನಿಕ್ಲು ಒನಸ್ ಕುಲ್ನಾಗ ಅವೆನ್ ಪೂರ ಮಿಕ್ಸ್ ಮಲ್ತ್ ಪಾಡೊ ನೋಡು. ನೀರುಳ್ಳಿ ಪೂರ ಪಾಂಡ ಶೋಕ್ ಆಪುಂಡು. ಇಂದು ವಿಡಿಯೋ ನಿಕ್ಲು ತೂಯಿನೆಗ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಲು.